ಒಟ್ಟುಗೆ ಏತು ಕೂಲಿ ಪೋತು ಡಾಕ್ಟರ್ ನೆಕ್ ಈ ಮೈತ ಮೂಜಿ ಪೋತುಂಡು, ಆ ಎಂಡದ ಒಂಜಿ ಪೋತುಂಡು. ನಾಲ್ ರಡ್ಡ್ ಬಂಡಾರಿ. ಅವು ರಡ್ಡ್ ಪಣ್ಣಗ ಕುಡೊಂಜಿ ಕ್ಲೀನ್ ಮಲ್ತೇತ ಐತ ಕೆತ್ತೆ ಪೋತುಂಡು. ಅಂಚಾದವು ಅವಲ ಡ್ಯಾಮೇಜ್ ಉಂಡು. ನನಾತ್ ಪೋಪಿನ ಚಾನ್ಸ್ ಉಂಡ? ನಾನು ಒಂತ ಸಮಯ ಬಕ್ಕ ಒಂದುವೆ ಪೋಪುಂಡಿಗೆ ಬಕ್ಕ ಹೌದೇ ನಾನೇ. ನಾಲ್ ಕೂಲಿ ಆನಾಗ ಕಂಪ್ಲೀಟ್ 2 ಲಕ್ಷ ರೂಪಾಯಿ ಹೋಗ್ಕೊಂಡು. 2 ಲಕ್ಷ ಒಮ್ಮೆನ ಜೀವಗ ಪಕ್ಕ ಬಿಲೆನೇ ಇಜ್ಜ. ಮೇನ ಜೀವ ಒರಿಯೋಡು ನನ್ನ ಕೂಲಿ ದೀವಡತೆ. ಇತ್ತೆ ಅರ್ಜೆಂಟ್ ದಾಲಾಂಡಲ ಮಲ್ಪ. ಮದ್ಮೆ ಆತನ ಇಜ್ಜ ಬಲ್ಲೆ. ಮದ್ಮೆ ಆತಚಿ. ಅಲ್ಲೇ ಮದ್ಮೆ ಆಂಡೊಮ್ಮೆ ಡೈವರ್ಸ್ ಆಪುನ ಚಾನ್ಸ್ ಉಂಡು. ಒಂಜಿ ಕೂಲಿ ಇರ್ತಾದ ಡೈವರ್ಸ್ ಆತಿನ ಏತ ಉಂಡು. ಡಾಕ್ಟ್ರೆ, ಇತ್ತೆ ಅರ್ಜೆಂಟ್ ದಾದ ಮಲ್ಪೊಲಿ, ಅರ್ಜೆಂಟ್ ಬಾರಿ ಕಮ್ಮಿ ಖರ್ಚಿಡು ಒಂಜಿ ಕೂಲಿ ದೀವಂದೆ ದಾಲ. ಅಪ್ಪಗ ಅರ್ಜೆಂಟ್ ಕಿಂದಾಂಡ ಈರು ಒಂಜಿ ಕೆಲಸ ಮಾಡ್ತಾರೆ. ನಿಕ್ಲೆ ಇಲ್ಲ ಅಲ್ಪ ಪುಲ್ತ ಮರ ಉಂಡೆ ಆಯ್ತ, ಪುಲ್ ತೊಟ್ಟೆಂದೆತ್ತು ಅಲ್ಲಿ ಅಲ್ಪ ದೀದ್ ಬಿಡ್ಲಿ. ಕೂಲಿತ್ತೆ ಏಜ್ ದಕ್ಲ ದುಂಬುದ ಮತ್ತ ಕೂಲಿ ಎಂಚ ಇತ್ತನು. ಆಕಲ್ ಬಚ್ಚಿರ ತಿನ್ನುವಂತೇರು, ಬಚ್ಚಿರ ತಿಂದನಲ್ಲ ಅಕ್ಲ ಕೂಲಿ ಗಟ್ಟಿ ಇತ್ತನು. ಇತ್ತದಕ್ಲ ಸ್ವೀಟ್ ತಿಂದದ ಬಡ್ಚಾಂದಿನ ಮಲ್ತದ ಅಂಚಿನ ಕೂಲಿ ಅಕ್ಲ ವೀಕ್ ಆಪು. ಕೂಲಿ ನಮಕ್ ದೇಹದ ಪ್ರತಿಯೊಂದು ಅಂಗ ಇತ್ತಲಕ್ಕನೆ ಅವಳ ಒಂಜಿ ಅಂಗ ಪಂಡದು ನಮ್ಮ ಇನ್ನು ಪೊರ್ಲುಡ್ತು ಅಂದಾಂಡ ನಂಗೆ ಅವು ಕಡೆ ಮುಟ್ಟಲ ಪೊರ್ಲುಡೊಪ್ಪು. ಐಕೆ ಆನ್ ಎನ್ನ ಮಾತೆರಡಲ ಒಂಜೇ ಪಂಪು ನಿಂಚಿನ ಅಂದಕೆಂಡ ಕೂಲಿ ಪಂಡು ಪಟ್ಟಿಗೆ ಒಂದು ಮಲ್ಪೊಚ್ಚಿ ಕಾಂಡಲಕ್ಕದ ಇಂಚ ವಾಶ್ ಮಲ್ಪೊರ. ಅಂಚನೆ ರಾತ್ರಿ ಜೆಪ್ಪುನಗಲ ಕೂಲಿನ ಫುಲ್ ವಾಶ್ ಮಲ್ತದು ಚೆಪ್ಪುಲೆ. ಅಪ್ಪ ನಿಕ್ಲೆ ನಿರ್ಮಲದ ನಿದ್ರೆಲ ಅತ್ತಂದನ ಬಾಯಿ ಸ್ಮೆಲ್ ಬರ್ಪುನ ಪೋಲ ದಾಯಕಿಂದ ಬಾಯಿದ ಕೂಲಿದ ಇಡೆ ಇಡೇಟು ಮಾತ ಈ ಇಂದು ಉಪ್ಪುಂಡು ನಮ್ಮ ತಿಂತಿನಿ ಆತ ಅವಳು ಒರಿದ ಉಪ್ಪು ಅವು ಮನದಾನಿಗೆ ಐತ ಸ್ಮೆಲ್ ಬರ್ಪುಂಡು, ಬ್ಯಾಡ್ ಸ್ಮೆಲ್. ಬೊಕ್ಕೊಂಜಿ ಎಂಚಿನ ಅಂತ ಪಂಡ ಕೂಲಿ ನಮ್ಮ ಪೊರ್ಲುಡು ದಿವನೋಡು ದಾಂಡ ಒಂಜಿ ಫಸ್ಟ್ ಎಂಕಿನ ಅಂದ್ಕೇಂಡ ನಮ್ಮ 6 ತಿಂಗಳಿಗೆ ವರ ಅಲ್ಲ ಡೆಂಟಿಸ್ಟ್ ನಡೆ ಪೋದು ನಮ್ಮ ಕೂಲಿನ ಕ್ಲೀನ್ ಮಲ್ಪಾವಡು. ಎಂಕಿನ ಪ್ರಾಬ್ಲಮ್ ಇತ್ತಂಡಲ್ಲ ಐಕ್ ಸೊಲ್ಯೂಷನ್ ದಾದ ಅಂದ ಅಕಲ್ಡ ದೆತನೋಡು. ಬೊಕ್ಕ ಸೆಕೆಂಡ್ ಎಂಕಿನ ಅಂದ್ ಪಂಡ ನಮ್ಮ ಬೊಡ್ಚಾಂದಿನ ಧೂಮಪಾನ, ಓ ಬೀಡಿ ಸಿಗರೇಟ್ ಒಯ್ಪುನಿ ಅತ್ತಂದಾಂಡ ಮಧು ಪಾನ್ ಪರಾಕ್ ಜರ್ದ ಗಿರ್ದ ಇಂಚಿನ ಮಾತ ತಿನ್ಪೇರು. ಅವು ತಿಂದದು ಕೂಲಿನ ನಿರ್ಮಲ ದೀಪನ ವರಪೊಚ್ಚಿ ಕೂಲಿನ ವಾಶ್ ಮಲ್ತೊಂದು ಪೋಲಿ. ಅಪಗ ನಿಕ್ಲಿಗೆ ಆರೋಗ್ಯ ಗೆಡ್ಡಾಪುನು, ನಿಕ್ಲ health first class. Health is wealth. ಒಂಚೂರು ಒಂಜಿ ವಾರ ಒಂಜಿ ಒಂಚೂರು ಪಾಡುವೆ ಅತೆ. ಪಾಡ್ನ ಮಲ್ಲೇಜಿ ಪಾಡ್ ಸೈಯಡೆ. 38 ಕೂಲಿ ಕೊಡ್ತೀರಾ ಅಂದ್ರೆ ಆ ಹೆಣ್ಣು ಮುಟ್ಟ ಒಂದು ಬರೇರೆ ಗುಡ್ಸು ಗಾಡಿ ಬೈಲಕ್ಕ. ಕ್ಲಿನಿಕ್ ಹೊಸತ್ ಓಪನ್ ಆಯ್ತಾ? ಏ, ಓಪನಿಂಗ್ ಮತ್ತಿಟ್ಟಾರ. ಜೊತೆ ಬಾರಿ ಪಾಶ್ ಉಂಟು. ವಾಶ ಲೋನ್ ಇದೀನಿ. ಬಾಕಿ ಉಂಟು ಗ್ಯಾಪ್. ಡಾಕ್ಟ್ರೆ, ಕೂಲಿ ಪೂರ ಗೆಪ್ಪುವರತೆ. ಅಂದು. ಅವೇನ್ ಗೆತಿ ಬೊಕ್ಕ ದಾದ ಮಾಡ್ತು ನಾವು ದಕ್ಕುವರ ಆತು. ಅತ್ತ ಇನ್ನು ಎಣ್ಣೆ ಬಾರ್ದು ಆಜಾವ್ ఒక ಉಪ್ಪು ಕರಿ. ಅಂತೆ. ಏ, ಸ್ವಲ್ಪ ಕಾಟನ್ ಇದ್ರೆ ಕೊಡು. ಕಾಟನ್ ಅವನ ಗಂಟ್ಲಿಗೆ ಇಟ್ಟು ಬಿಡು, ಉಬ್ಬಿ ಹೊಡಿತೆ ಕಾಟನ್. ಇಲ್ಲ ಸರ್. ಹಾ? ಇಲ್ಲ ಇಲ್ಲ. ಟೇಕ್ ಕಾಟನ್ ಆಗ್ತದೆ, ತಗೊಂಡು. ಕಾಟನ್ ನಟುತ್ರಿ ಎಂತ ಇಮ್ಯುನಿಟಿ ಪವರ್ ಉಂಟು. ಒಂದು ಒಂಜಿ ವರ್ಷ ಏತ್ ಸಾರಿ ಕ್ಲೀನ್ ಮಲ್ಕೊಡವು? ಓ. ಕೂಲಿ. ವರ್ಷ ವರ್ಷ ಅತ್ತಣ್ಣ. 6 ತಿಂಗಳು. ಡೈಲಿ ಕ್ಲೀನ್ ಎಂಕಲ ಹಾಕೊಳ್ಳಿ, ಎಂಕಲ್ ಡಾಕ್ಟರ್ ನಾತಿ. ಸರಿ ಸರಿ. ಹೌದಲ್ಲ? ಅದರ ಕೂಲಿನ ಒಂದು ಶೇಪು ತಲೆ ತಲೆ ದುಮ್ತಿರೋ ಒಂದು ನಿಜವಾದ ಒಂದು ರಾಕ್ಷಸರಿ ಬದ್ನೆ ಕೂಲಿ. ಟೈಟ್ ಜಾಸ್ತಿ. ಹೋಯ್ತಾ? ಡಿಮಾಂಡ್ ಉಪ್ಪು ಕುಜಾಲ್ದ ಡಾಕ್ಟರ್. ಅವು ಏನೆಲ್ಲ ಕಾಂಡ ಹೊರತು ಟಿಕ್ವಾ ನಾಲೈಲ್ಲ ಕಲ್ತ ಬದಲ್. ತೆಪ್ಪೆಂಚು ಸಾವು. ಮರತವೆಲ್ಲ ತೇರ್ಲ ಬಂದ್ಬಿಟ್ಟು ಫಾಸ್ಟ್ ಫಾಸ್ಟ್ ಮಲ್ಪಲಿ ಇಂದು ಯಾನು ನೈಟ್ಗೆ ಪಾಡುನ ಕ್ಲಾಸ್ ಮಾರ್ರೆ. ಈ ರೈಟ್ ಎಳಿಸ್ಕೊತೊಂದು ಬೈದಾರತ್ತ. ಬೇತೆ ಉಂಟಾ? ಜುಗಲೆ, ಹಾ ಮಲ್ಪು, ಹಾ ಮಲ್ಪು. ಸುರುಕು ಏನೋ ಬಂದು ಬರ್ತದೆ. ಒಂಚೂರು ಉದ್ದಿತ್ತು, ಒಂಚೂರು ಮೇಕಪ್.